ನಿಕ್ಕು ಕೋರಿ ಬೋಡ ಮೀನು ಬೋಡ ಓ ಓ ಓ ಓ ಓ ಓ ಓ ಓ. ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಬಿ ಕೆ ಕೃಷ್ಣ ಯೂಟ್ಯೂಬ್ ಚಾನಲ್. ಮಾತ್ರ ನಮಸ್ಕಾರ, ಗುಡ್ ಮಾರ್ನಿಂಗ್, ಹ್ಯಾಪಿ ಸಂಡೇ. ಮಸ್ತಿ ನಡೆದಕ್ಕ ಕುಡಂಜಲಾಗ್ ಒಂಜಿ ಫಂಕ್ಷನ್ ಪೋವಂತಲ್ಲ ಒಂಜಿ ಲಾಸ್ಟ್ ಟೈಮ್ ಒಂಜಿ ಶೂಟ್ ಮಲ್ದಿದ್ದೇನೆ ತಲಪಾಡಿದ ದೇವಪುರತ್ತ ಒಂಜಿ ಸಾಂಗ್. ಸೊ ಆಯ್ತು ಒಂಜಿ ಪ್ರೊಡ್ಯೂಸರ್ ಆದಿತ್ತನಾರನ ಅನ್ನ ಇಲ್ಲೊಕ್ಕೇಳಿ. ಸೊ ಅಡೆಗೆ ಪೋಂದಿಲ್ಲ ಒಂಜಿ ವಿಸಿಟ್ ಕೊರ್ರೆ, ಜಸ್ಟ್ ಲೇಟ್ ಆಗ ಆ್ಯಕ್ಚುಲಿ ಅಡೆ ಪೋದು ಒಂಜಿ ವಿಸಿಟ್ ಕೊಡ್ದು ಬರ್ಕಂದು ಅಂಚ ಯಾನ್ಲ ಎನ್ನ ಡಾರ್ಲಿಂಗ್ ಚೈತಲ್ಲ ರೆಡಿ ಆಯ್ತು ಚಲ್ ನಲ್ನ ತೂಲೆ ಅಭಿ ಓಲ ಮಾಟೆದಲ್ಲ 501 ಮಾಟೆದಲ್ಲ 501 ಚೈತು ಎಂತ ಮಾಡಿದೆ ಚೈತು ಕ್ಯಾಬಿತ್ತ ಅಂಚ ರೆಡಿ ಆಗೊಂದಿಲ್ಲ ಅಲ್ಲ ಎತ್ತಂಡಲ್ಲ ಆತೇವೆ ಎತ್ತೊಂದಲ್ಲ ರಪ್ಪ ಬಿದ್ದಾಡಿ. ಹಾಂ ಮಗ ಆನೋಳು ಆನಲ್ಲ ಬೇಲೆ ಮಲ್ತಿಜ ಆನಲು ಇವತ್ತು ಬೇಲೆ ಅಂತೀರು ಯಾವನ್ ತುಲ ಕಾಂಡೆ ಲಕ್ಕಿಜ ಪುಲ್ಯ ಕಾಂಡೆ 10 ಗಂಟೆ ಲಕ್ಕಿಜ ಬಕ್ಕ 10 ಗಂಟೆ ಪುಲ್ಯ ಅಂಡೆ ಆತ ಪುಲ್ಯ ಕಾಂಡೆ 10 ಗಂಟೆ ಲಕ್ಕದು ಚಾ ಪಾರ್ತಿ ಫೈಲ್ ಕಾಪಿ ಪಾರ್ತಿ ಎಡ್ದು ಬೊಕ್ಕ ಮೀತು ಡ್ರೆಸ್ಸು ಪಾರ್ದು ಬಿದ್ದಾರ್ದು ರೆಡಿ ಆದಂತದೆ ತೂಪನ ಬೇಗ ಬಿದ್ದಾಡಲ್ಲ ಇತ್ತದಾಗ ಬಂಜೋಗ ಲೈನ್ ಅದ ಪಾಡ್ನೆ ಪ್ಯಾಂಟ್ ಎಲ್ಲ ಸರ್ಟ್ ಎಲ್ಲ ಅಂಚ ಬಿದ್ದಾಡ್ಗ ಅಂದು ಬಕ್ಕ ಪೂರಿಕ್ಕಿಜ್ಜೇನಿ ಇಲ್ಲಡಿಕ್ಕಿ ಪೂರಿಕ್ಕಿಜ್ಜಿ ಅತ್ತಿಗೆಜ್ಜೇರು ಅಣ್ಣೆಜ್ಜೇರು ಅಕ್ಲಾಕ ಅಜ್ಜಿಲಡೆ ಪೋತೇರು ಅಜ್ಜಿಲಡತ ಪೋತೀನಿ ಪೂರಿಗೆ ಅಜ್ಜಿಲಡತ ತತ್ತಿದೆ ಅಂಚ ಅಜ್ಜಿಲಡೆ ಪೂರಿಗೆ ಅಜ್ಜಿಲಡೆ ಪೋತಿ ಬೊಕ್ಕ ಅಮ್ಮಲ ಪಪ್ಪಲ ಒಳ್ಳೇರು ಅಂಚ ಇಂಕಲೊಂಜಿ ರಪ್ಪ ಒಂಜಿ ಪೋದು ಒಂಜಿ ವಿಸಿಟ್ ಕೊಡ್ತು ಓಪನರ್ಡು ಮೂಜಿ ಪ್ರೋಗ್ರಾಮ್ ಉಂಡಿನಿ ಬಟ್ ತೂಕ ಒಡೆ ಮಾತ ಪೋಯರ ಆಪನ ಪೂರ ಒಂಜೇ ದಿನ ಪ್ರೋಗ್ರಾಮ್ ಮೇಲೆ ಮಾತ್ರ ಇನ್ನು ಕೆಲವರಿಗೆ ಶೂಟ್ ಉಂಟು ಬಟ್ ಎಂಕ್ಲ ಮೂಲ ಇಲ್ಲ ಅಲ್ಲಂಪೆಲ್ಲೊಂದಿಲ್ಲ ಶೂಟ್ ಇಚ್ಚಿ ಅವು ಸಬ್ಸ್ಕ್ರೈಬರ್ ನಂಗೆ ಡಂಜರ್ ಬಾತಿಯರ್ ನಾನು ಗೊತ್ತಾ ನಮ್ಮ ಬೇರೆ ಪಟ ತೂಪನಾರ ಬೇರೆ ಆಯ್ತಾ ಏರು ಸಬ್ಸ್ಕ್ರೈಬರ್ ತೂಪನಾರ 6 ಮೇರಂದು ಮರ್ಯಾದೆ ಕೊರಡೆ ಆಪಲ್ಲ ಗೊತ್ತಾಂಡ ಬೇಗ ಪಿದ್ದಾಡ ಪದ್ರಾಡರೆ ಗಂಟೆ ಬೊರ್ಚಿಂದ ಬಂತೇನಾ ಬೊರ್ಚಿ ಬಂತೇನೆ ತೂಕ ಯಾಪ ಬಂತೀನಿ ಪಿದ್ದಾಡ ಬಂತೀನಿ ಬೇಗ ಪಿದ್ದಾಡ ಬಲ ಪೋಯಿ ಮಾಪ ಅಂತ ಮಿಂಚಂತೆ ಮೀನುಗುತ್ತಿರೋ ಆ ಕಂಗಳು ಬಾಳಿಗೆ ಬೆಳಕಾಗು ಬೆಳದಿಂಗಳು. ಚೈತಾ ಚೈತಾ ಓ ಚೈತಾ ಕರ್ಪೂರದ ಗೊಂಬೆ ಎನ್ನಾಲು ಆ ಎನ್ನ ಪೊಣ್ಣು ಮಾಯಕ್ಕದ ಮೆಂಚಿ ಮೆಂಚ್ಯಾ ಗೊತ್ತಿದೆ ಮೆಂಚಿದ ಅಕ್ಕಿ ಹಾಲು ಡಪ್ಪ ಬೇತೆ ಇತ್ತಂಜಿ ಪದ್ಯ ಅನ್ನೋದು ಲೇಟೆಸ್ಟ್ ಓ ಅವು ಅತ್ತೆ ಬಿನ್ನೇರ ನೋಡಿದ್ವಿ ಬಿನ್ನೇರ್ ಬೈದಿನ ಗೌಜಿ ಹತ್ತದೆ ಕುಡೊಂಜಿ ನಮ್ಮ ಅರ್ಜುನ್ ಕಾಪಿ ಕಾಡಿನ ಪದ್ಯ ಬತ್ತನದ ಪೊಸತ್ತು ಗೌಜಿ ಗಮ್ಮತ್ತ ಗೋಸ್ಮಾರಿ ಫ್ಯಾಮಿಲಿ ಇದ್ದದೆ ಇಬಿ ಗೊತ್ತು ಜಿಗೆ ಪಾನ್ ಪುನವನ್ನ ಗೊತ್ತು ನಿನ್ನೆ ಹೌದೇ ಇಂಚಿನ ನೆನಪಲ್ಲ ಪೂಜಪ್ಪ ಅವು ರೀಲ್ಸ್ ಮಾತ್ರ ಮಂತ ಅಂತೀರ ಮಸ್ತ್ ಜನ ಬಂಜಿಡಿತ್ತು ನಾವು ಯಾಪ್ಪಲ ಬಾಯ್ಡ್ ಬರ್ರಿ ಅಲ್ಲಿ ಬಲ್ಲ ಯಾಪಲ್
దాదా నాటవాల ಬರ್ಸತೈತೆ విదాడు ఆండవ 12 ముక్కలు ಸರಿ ಅವಾಗ ನನ್ನ ವಿದಾಡ್ಗ ನಮ್ಮ ಶೀದಾ ತಲಪಾಡಿಡ್ತೀಗ ಗೈಸ್ ನಮ್ಮ ಇಲ್ಲಕ್ಕೆಲ್ಲರೇ ಬರ್ತೈತೆ ಇಲ್ಲು ಮಾತ್ರ ತೋಜಾರ ಟ್ರೈ ಮಲ್ಪ काय करते ಏತ್ ಪಾತಿರ್ಲಿ ಗೊತ್ತು ನೈನ್ ಪೂರ ರೆಕಾರ್ಡ್ ಕೊಡ್ತಿದ್ದ ಮಾಲ್ ಕೂಚ್ ಮಂಡಿ ಆಕ್ಚುಲಿ ಬಟಾಟೆ ಚೋಲಿ ಇಂಗ್ಲಿಷ್ ಬಟಾಟೆ ಆಕ್ಚುಲಿ ದಾದ ವಿಷಯ ಪಂಡ ಒಂಜಿ ಥ್ಯಾಂಕ್ಸ್ ಪಂಡ್ರೆಂಡು ದಯ ಪಂಡ ನಮ್ಮ ಇನ್ಸ್ಟಾಗ್ರಾಮ್ ಒಂಜಿ ರೀಲ್ ಪಾರ್ದಿತ್ತ ಒಂಜಿ ಇಂದೆತ್ತ ಕಮ್ಯುನಿಸ್ಟ್ ತಪ್ಪದ ಸೊ ಅವು ಚೂರು ವೈರಲ್ ಆಂಡ್ ಒಂಜಿ 100K ಮುಟ್ಟ ಬರೋನುಂಡು ಸೊ ಇನ್ಸ್ಟಾಗ್ರಾಮ್ ತೂಯಿನ ಅಂಚಿನ ಮಾತೆರೆಗಳ ಅಂಜನೆ ಐನು ಶೇರ್ ಮಲ್ತಿನ ಸ್ಟೇಟಸ್ ಪಾಡ್ನ ಸ್ಟೋರಿ ಪಾಡ್ನ ಮಾತೆರೆಗಳು ಥ್ಯಾಂಕ್ ಯು ಸೋ ಮಚ್ ಅಂಚ ಅಂಚ ಮಾತ ಕತೆ ಬೊಕ್ಕ ಪಂಚಾಯ್ತು ಚೈತೋ ಪಂಚಾಯ್ತು ಆಕ್ಚುಲಿ ಇಂಗ್ಲಿಷ್ ಪಾತ್ರ ಚೈತು ಹುಷಾರಿಲ್ಲ ಆಕ್ಚುಲಿ ಬಟ್ಲರ್ ಇಂಗ್ಲಿಷ್ ಪಾತ್ರ ಸೊ ಚೈತ್ರ ಇಸ್ ವೆರಿ ಇಂಟೆಲಿಜೆಂಟ್ ಇನ್ ಇಂಗ್ಲಿಷ್ tell me in English baby tell me what you first sorry patting reduce speed now why board
Video waran dijata pokoknya ready sama. Siapa nih jangan nama? Nama itu bukan awana sebura apa nanti? Penyinar ila dopelan. Kecil nali di lada warna nama buat warna mandara. Nanjiro do. Awalnya popun ye. Duda. Ada yang pada cek. Apa nak foto ni? Pura popun, anda yang kuwait popi nanda japut. Nama arodo jitu na saripa. Saripa arodo. Engottuji. Nata. Engottuji. ಹೆಚ್ಚಿನ ಅಂಶ ಮೂಲೆ ರೋಡು ನಾವು ಪೋಪನ ತೂಕ ಅಂದಾದ ಕಾಲೇಜ್ ಮತ್ತೆ ಇಪ್ಪು ನಾವು ಬೆತ್ತ ಮೂಲ ಮೆತ್ತಗಂಜ ರೋಡ್ పోతానಲ್ಲ ಆ ರೋಡ್ಡೆ ಪೋಪನ ಆ ರೋಡ್ಡೆ పోదు ರೈಟ್ಗೆ ದೆತ್ತನ ಹೆಚ್ಚಿನ ಅಂಶ ಪೋಪನ ಎನ್ನ ಲೆಕ್ಕ ಇಷ್ಟೇ ಪೋಪನ ಮಿಂಚಂತೆ ಮಿನುಗುತ್ತಿರೋ ಆ ಕಣ್ಗಳು ಬಾಳೆಗೆ ಬೆಳಗಾಗು ಬೆಳದಿಂಗಳು ಪೆಪ್ಪೆ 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 ಬೇಗ ಪೋಲೆ ಪ್ಲೀಸ್ ಹೋಲ್ದೆ ರೋಡು ದಿಕ್ಕುಜಿ ಅಮ್ಮ ಹೆಂಗೊತ್ತುಜ್ಜಿ ನಾನು ಇಂಚಿ ಬೈಜ್ಜಿ ಗೊತ್ತದ ಮಿತ್ತೋನು ಅವಳು ರೋಡು ಪೋ ನೆಕ್ಸ್ಟ್ ನೋ ರೋಡಿ ಅವತ್ತು ಚೂದು ಮೂವನ ಅಲ್ಪುಂಜಿ ರೋಡು ಮಂಜೇಶ್ವರ ಮಿತ್ತ ಹೋಪಿನ ರೋಡ್ ದೇ ನಾನು ಗೊತ್ತಂಡು ಅವು ಆ ಇಲ್ಲಿ ಪ್ಲೇಸ್ ಇಲ್ಲಿ ಎಲ್ಲ ಉಂಟು ಓಲಿಯೇ ನೀ ಮೂಲು ಅಂದಿಯೇ ಓಡಿ ಎತ್ತಂದು ಹೋಗ್ತವೆ ಈ ಹೈವೇ ಮಾತಾ ಅದು ಹೈವೇ ಆಯ್ಜಿಂದ ದುಂಜಿ ರೋಡ್ ಅಂತ ಬಂದ್ರೆ ಹೈವೇ ಅಂಡ ಹೈವೇ ಅದು ಗೊತ್ತಾಗ್ಬಿಟ್ಟಿದೆ ಮೂಲ ಮಿತ್ತು ಹಬ್ಬ ಫೈನಲಿ ಎಂಕ್ಲಿಗೆ ಒಂಜಿ ರೂಟ್ ತಿಕ್ಕಂಡು ಅದು ಉಂಡಾ ಇಕ್ಕಿಚಿ ಅಲ್ಲಿ ಅವ್ವೆತ್ತ ಅವ್ವೇ ಡಾನ್ ಬಾಸ್ಕೋ ಎಕ್ಸಾಕ್ಟ್ಲಿ ಮೂರನೇ ಸ್ಕೂಲ್ ಉಂಟು ಎಕ್ಸಾಕ್ಟ್ಲಿ ಡಾನ್ ಬಾಸ್ಕೋಗೆ ಇದು ಇತ್ತನ ಸ್ಕೂಲ್ ಊರಬಹುದು ಆಯ್ತು ಅಂಚದಿ ತಿಂಕುಲ್ ಮುಲ್ಪ ಒಂದಿಲ್ಲ ಇಡೆ ಬ್ಯಾಕ್ ಇಂಚ ಮಂಪನಿ ಬ್ಯಾಕ್ ಮಂತರ ಕಟ್ ಮಂತದ ಬ್ಯಾಕ್ ಈ ರೋಡ್ ಪೋಪುನಾನೊಂಜಿ ಡೌಟ್ ಹೆಂಗ್ ಕಣ್ಣೂರು ವಿಶ್ವವಿದ್ಯಾಲಯ ಮಂಜೇಶ್ವರ ಕ್ಯಾಂಪಸ್ ಪೋಪುನಾನೊಂಜಿ ಡೌಟ್ ಪೂರ ಅಲ್ತದ್ದು ಬರೋಂದುಲ್ಲೆ ನಮ್ಮ ಎಂಕುಲ್ ಇತ್ತ ಪೋಂದುಲ್ಲ ಆ ಲೆಕ್ಕಡು ಪೋವದ ಕರೆಕ್ಟ್ ಒಂದು ಬೇಕನ್ನ ಕಂಡನಿ ಅಂಕಲ್ ಒತ್ತಿಸಿದೆ ರೋಡ್ ಯಾನು ಈ ರೂಟ್ಗೂ ಫಸ್ಟ್ ಬರ್ತೀನಿ ಎಂಕ ಗೊತ್ತುಜ್ಜಿ ಸೊ ಎಂಡಕ್ಕೆ ನೊಚ್ಚಿ ಇಂದುವೆ ರೂಟ್ ಏಡಳಿ ಕೇಳತ ಕೇಳ ಬಡಾಜಿ ಹೋಗ್ನ ನಾವು ಕೂಡ ರಿಟರ್ನ್ ಹೋದ ಇಟ್ಟೆ ಹೋದ ಆಮೇಲೆ ರೋಡ್ಡೆ ಹೋದ ಓಡ್ ಲೆಕ್ಕ ಅದೇ ಕಾರ್ ಪುರ ಅವರುಂಟುದುಂಡು ಬಂದು ಅತ್ತುಂದು ದಾಟಿ ಆ ರೂಟ್ ಅತ್ತು ಪಂಡು ಪಿರಂಜಿ ರೂಟ್ಗೂ ಬತ್ತ ಮುಲ್ಪಲ್ಲ ಇಲ್ಲ ತಿಕ್ಕೊಂಡಿಜ್ಜಿಂಕ್ಲೆಗ್ ನಾನು ಮೂಲೆ ಪೋದು ಮೂಲೆ ಬೋಡು ಪನ್ಪೇರು ಬೇರೆ ಎತ್ತಿನ ತೋಜ್ಜಿ ನನ್ನಲ್ಲ ಬೋಡು ನೆಂದ ಜಪಚಿ ಅಲೆ ತುಲೆ ಮೂಲೆ ಬರಡು ಮೂಲೆ ಬರ್ತದೆ ನೆಕ್ಸ್ಟ್ ಕರೆಕ್ಟ್ ನೆಕ್ಸ್ಟ್ ಮೂಲೆ ಬೋಡು ಮೂಲೆ ಕರೆಕ್ಟ್ ಮಿತ್ತಿಗ ಸೌಂಡ್ ಲೆಫ್ಟ್ ಇಂಚಿಗ ಯಪ್ಪ ಎಸ್ ನಮ್ಮ ಇನಿ ಪಾಯರಿತ್ತಿನ ಫಂಕ್ಷನ್ ಪೂರ ಬೋದಾಂಡ್ ಒಂಜಿ ಬೈಕೆದ ಫಂಕ್ಷನ್ ಒಂಜಿ ಇಲ್ಲೊಕ್ಕೆ ಸೊರಟ್ಟು ಫಂಕ್ಷನ್ ಲಾಂಡ್ ಇಲ್ಲಡೆ ಪೋನುಲ್ಲ ಸೀದಾ ಹಬ ಫಂಕ್ಷನ್ ಪೋಪನೆ ಎನ್ನಗ ಬಾರಿ ಕಮ್ಮಿ ಫಂಕ್ಷನ್ ಅಟೆಂಡ್ ಆಗ್ತದೆ ಪಂಡ ಅಪಲ ಶೂಟ್ ಉಪ್ಪುನು ಬಟ್ ಇನಿ ಮದಿಮೆ ಇಲ್ಲೊಕ್ಕೇಲು ಬಯಕ್ಕೆ ಊರ ಇತ್ತದ್ರೆ ಒಂಜಿ ಶೂಟ್ಲು ಎಂಕು ಬೈಚಿ ಸೊ ಒಂಜಾನಿ ಇಲ್ಲಡ ಫ್ರೀ ಇತ್ತೆ ಅಂಚಾದ ನೇರದವರ ಲೆತ್ತನೇಕ್ ಪೋಯರ್ಲಾಂಡಿನಿ ಪಾರ್ಟಿಗಳು ಒಂಜಿ ಖುಷಿ ಅಭಿಜ ಅದ ಒಂಜಿ ಓದು ಭತ್ತ ಎರಡು ದಿಗ್ರು ಒಣಸಾಂಡ್ ಒಂಜಿ ವೆಜ್ ಒಂಜಿ ನಾನ್ ವೆಜ್ ಅದ ಸೈತು ಕೈ ಪತ್ತದ ಪೋಪುನೆ ಬೇತೆ ಎದುರು ಬೆತ್ತಿಟ್ಟು ಮೆಲಾನೆ ಹೋಗ್ನಿ ಅಂತ ವಾಟ್ ದ ಹೆಲ್ ಇಸ್ ಡೂಯಿಂಗ್ ಯಾ ಸೈತ ಆಕ್ಚುಲಿ ಅಂಚಮ್ಮ ಅತ್ತ ಕತೆ ಬೇರೆ ಚೈತನ್ಯ ಪದ್ಯ ಬಣ್ಣ ಅವು ಯಾಕಡೆ ಬಣ್ಣ ಪದ್ಯ ಬಾಕಿ ಏನ ಪದ್ಯ ಅದೇ ಕಾಡೆ ಕಾಂಡೆ ಬಣ್ಣ ಬಾಕಿ ಚೂರು
ಒಂದು ಕೊಟ್ಟ 10 ರೂಪಾಯಿ ಪೆಟ್ರೋಲ್ ಆಡ್ರಿ ಅಂತ ಅಲ್ಲ ಬೋದು ಅಣ್ಣ 10 ರೂಪಾಯಿ ಪೆಟ್ರೋಲ್ ಆಡ್ಲಿ ಅಂತ 10 ರೂಪಾಯಿ ಆ ವೆಚ್ಚ ಬರ್ಚು ಇಂಗ್ಲಿಗೆ ನಂಗೆ ರೆಡಿ 1 2 3 ಸ್ಟಾರ್ಟ್ ಯೋ ಗುಡ್ ಇರ್ನ ಅದಕ್ಕತ್ತವ ನೀ ರೆಡಿ ಉಂಟು ईश्वर अल्लाह तेरे नाम सबको संगति हे भगवान पद्य ಗೊತ್ತಿದೆ ನಿನಗೆ ಹೋಗ ನೋಡು ಅದೇ ವಿನಯ ಗೊತ್ತಿಲ್ಲ ಅವಿಂಗ್ ಸರಿ ಪೂಜಿನಿ ಕೆಂಚಿನ ಬರ್ಪುಂಡಿ ಅದಿಲ್ಲ ನನಗೆ ಕರೆಕ್ಟ್ ಬರುವುದಿಲ್ಲ ಹಾ ಗೊತ್ತಾಯ್ತಾ ಚೈತು ನಾವು ಯಾವಾಗಲೂ ಓಕೆ ಮಾರ ಸರಿ ಬಂದು ಪೂಜು ಅಲ್ಲೋ ಸೆಟ್ರಿ ഞാൻ എട്ട് പദ്യമാണോടോ പല്ലേ എട്ട് പല്ലേ എട്ട് പദ്യം പല്ലേ ബെന്ത് പണ്ടത്ത എട്ട് പദ്യമാണോടാ പണ്ടേ എട്ട് പദ്യ പണ്ടിയ ആ പദ്യനെ പൻപത ರಾಧೆ ರಾಧೆ ರಾಧೆದ ರಾಧೆ ರಾಧೆ ಎದುರುಟು ಬಂತುಲವೋ ರಾಧೆ ಓ ಪದ್ಯದೆ ಹಾ ಪದ್ಯ ಕನಟು ಬತ್ತಲಂಜನ್ಸ್ ನೆನಪೇ ಆಪಜಿ ಲಿರಿಕ್ಸ್ ಎಂತ ಸಾವು ಮಾರೆ ನೆನಪಾಗುದಿಲ್ಲ ಉದಿಸುವುದೆಂದು ಶ್ರೀಮಲೆ ಮೇಲೆ ತೇಜೋ ನಕ್ಷತ್ರ ನಮಗಿಹುದೊಂದೇ ನಿನ್ನಾಶ್ರಯವು ಸರಿ ಸರಿರೋ ಮಾತ್ರ ನಂಬುದು ನಿನ್ನನೇ ದುಂಬು ಸುಗಿಪೋಯೇ ಕೈ ಮುಗಿದು ಸಾರಾಸಲು ಮೇ ಸಂದವೇ ತುಳುವಿರೆ ಜಾಲಡು ಮಧುರುದ ಬೂಡುಡು ತುಳುವಿರೆ ಜಾಗಡು ಮಧುರುದ ಬೂಡುಡು ಬೆಳಗುವ ಸ್ವಾಮಿ ಕಾಬುಯಿರೆ ನಂಬುದು ನಿನ್ನನು ದುಂಬೆ ಸುಗಿಪುವೆ ಕೈ ಮುಗಿದು ಸಾರಾಸಲು ಮೇ ಸಂದವೇ ಮಧುಮೋಹಿನಿದ ಮದೆಟ್ಟು ಕೊಲ್ದಿನ ಈಶ್ವರ ದೇವರೇ ಹಿಡ್ದಕ್ಕ ಗೊತ್ತಿಜಿಲ್ಲ ಚೈತುಲಾ ಪನಗೆ ಪದ್ಯ ವಾಂಡಲ ಪನತ ಇಂಕ ಗೊತ್ತಿಗೆಲ್ಲ ಆ ಜಾಗದಲ್ಲಿ ಎಲ್ಲ ಅಬೇಬೆ calm down ಹಿಡ್ದಕ್ಕ No, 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 yo, whoa, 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 baby, yeah, whoa, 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 lo, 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 lo. ಅಣ್ಣ ಇರ್ನ ಟೈರ್ ಪಂಚರ್ ಓ ಗಾಲಿ ಬಡ್ಡಿ ಟೈರ್ ಫುಲ್ಲು ಗಾಲಿ ಇಲ್ಲ ಪಾಡ್ಲೆ ಮುರ್ದಾಡು ఉంటావే నీకు దాదా బోర్డు పని ఇంకా నిక్కు కోరి బోడా మీను బోడా ఓ ఓ ఓ ఓ ఓ ఓ ఓ ఓ ఓ కజపుకు నిక్కు ఓ ఓ ఓ ఓ ఓ ఓ ఓ ఓ ఓ పనేతా actually ಬಟಾಟೆ ಚೋಳಿ Actually, butter the choli. how much core you want 2 kg. 2 kg something Yeah. you want boiler or Boiler. Pura jayidanya kori. oh nidre ನಾನು ಚೈತು ಬತ್ತಲೆ ಚೈತು ತೂಲಯ ಕೋರಿ ಮಾತ ಪತ್ತಂಬತ್ತಲ್ ಏ ಚೈತು ಗ್ರೇಟ್ ಚೈತು
ಮುನಿಯೇ ತಾನೆ ಜಂಪ್ ಮುನಿ ಜಂಪ್ ಜಂಪ್ ಮುನಿ ಜಂಪ್ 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 ಓಕೆ ಗಾಯ್ಸ್ ನಮ್ಮ ಫೈನಲಿ ರೀಚ್ ಆಯೋ बोलतो ಆಯಿತು ಸೊ ನಂಜಿ ಇಲ್ಲ ಲಾಗ್ ಈ ಲಾಗ್ ನಂಗೆ ಇಡೀ ಏನು ಮಾಡ್ತದಲ್ಲ ನೆಕ್ಸ್ಟ್ ಲಾಗ್ ಈಗ ಆತರ ಟೇಕ್ ಕೇರ್ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ಓಪನ್ ರೈತ ಟೇಕ್ ಕೇರ್ ಬೈ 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 ಸಿ ಯು ಎತ್ತು ಪಲ್ಯ ಏರಿಯಾ